ಜನ ಸೈಕಲ್ ಸವಾರಿ 10 ಜನ ಒಟ್ಟು ಆಕ್ಟರ್ ಫುಲ್ ಬಿಸಿ ಇಟ್ಲೇರು ಪ್ರಾಕ್ಟೀಸ್ ಒಂದೊಂದು ಪುಟ್ಟಾಗಿ ಆಯ್ತಾರತ ಹಾಯ್ ನಮಸ್ಕಾರ ಮಾತೇರೆಗ್ಲ ಎಂಚೊಲ್ಲಾರ್ ಪುರ ಇನ್ನು ಎಂಕಲ ಒಂಜಿ ಶೂಟಿಂಗ್ ಮಲ್ತಂದಲ್ಲ ಎಂಕಲ್ಲ ಹೀರೋನ ಒಂಜಿ ಹೀರೋನ ಶೂಟಿಂಗ್ ಉಂಡಿನಿ ಐಕ್ ರೆಡಿ ಆವಂದಲ್ಲ ಹಾಯ್ ಬನ್ನಿ ಮಾತೇರೆ ಹಾಯ್ ಬನ್ನಿ ಭಯಂಕರ ಡಿಮಾಂಡ್ ಇತ್ತೆ ಕಾಣೆ ಮುಹೂರ್ತ ಬಾಲ ಇನಿ ಇತ್ತೆ ಒಂಜಿ ಶೂಟ್ ಉಂಡು ಒಂಜಿ ಎಲ್ಲಿಯ ಶಾರ್ಟ್ಸ್ ಮಲ್ಪಗ ಅಂದ್ ಅದಕ್ಕೆ ಪೂರ ರೆಡಿ ಆತೀನಿ ತೂಡ್ ನಾನು ಎಂಚಿನ ಪೂರ ಹಾಪುಂಡು ಶಾರ್ಟ್ಸ್ ಎಂಚ ಬರ್ಕೊಂಡು ಗೊತ್ತಿತ್ತು ಒಂಜಿ ಟ್ರೈ ಮಲ್ಪುನು ಒಂಚೂರು ಮೂಡ್ ಉಡುರ್ಲೆ ಅಯ್ಯೆ ನಾನೈತೆ ಮೂಡ್ ಔಟ್ ಆಂಡ ಏನ ಆಪುಜಿ ಬೊಕ್ಕ ನಮ್ಮ ಪುಗೆಪಾಡು ನಾರ್ಲ ಬೈದೇರು ಟಿಕ್ಕ ಮಲ್ದಿನ ಇತ್ತ ಅಂತೆ ಚಾರ್ಕೋಲ್ ಒರಿದನು ಈಗಿತ್ತ ಪೂರ ಒಂಚೂರು ಉರ್ತೊಂದುಲ್ಲೇರು ಪೂನು ಪೊತ್ತಾನು ಉರ್ಪುನು ಏನೇ ಗಾಳಿ ಬಾಡು ಭಯಂಕರ ಮೋಯ್ತು ಪುಗೆ ಎಂಚ ಬರ್ಪಂಗ್ ಗೊತ್ತಿದ್ದಿತ್ತೆ ನನ್ನ ಬರುವ ತೂಕ ಉಂಟು ಕತ್ತಲೆ ಗಂಡ ತೋಜಿ ಪುಗೆ ಪೊಯ್ಯದ ಪುರ ಉಲ್ಟ ಕನ್ನ ಕದಿವಲ್ಲಿ ಹೀರೋ ಉಲ್ಟ ಕನ್ನ ಭಯಂಕರ ಸ್ಟೈಲ್ ಡಾನ್ ಕೋಡೆ ಒಂದು ಪುಗೆ ಬತ್ತ ಆಡು ಪುಗೆ ರೆಡಿ ದಾದಿ ಹೆಂಗಲ್ಲ ಡೈರೆಕ್ಟರ್ ಪುಗೆ ರೆಡಿ ಅಂಡ್ ಮೋಹಿತ್ನ ಹಂಗಲ್ಲ ಆಕ್ಟರ್ ಫುಲ್ ಬಿಸಿ ಇಟ್ಲೇರು ಪ್ರಾಕ್ಟೀಸ್ ಒಂದೊಂದು ಆಕ್ಟಿಂಗ್ ಪ್ರಾಕ್ಟೀಸ್ ಒಂದುಂಡು ಆಕ್ಟಿಂಗ್ ಪ್ರಾಕ್ಟೀಸ್ ತಚ್ಚು ಪ್ರಾಕ್ಟೀಸ್ ಮಲ್ಪನೆ ಬಾಲೆ ಎಂಚ ಪುಗೆ ಪುಗೆ ಎಂಚ ಡೈರೆಕ್ಟರ್ ಏನಿತ್ತ ಪುಗೆ ಹೊಡೆಯಲ್ಲ ತಿರ್ಗಾರೆ ಆಪನ್ ತಚ್ಚು ಇಂಚಿ ಬಲ್ಲ ಇತಗ ಅಂತೆ ದುಂಬಲ್ಲಿ ರೆಡಿ ಆಂಡ್ ಕುಲ್ಲೆ ಆಯ್ತು ಆಯ್ತು ಕುಲ್ಲೆ ಅಂಚ ಇಂಚಿ ಬಲ್ಲ ಒಂಚೂರು ಅವೇನು ಎದ್ದಿಡ್ರಿಗೆ ಈ ಫ್ಯಾನ್ ಒಂಚೂರು ಅಂಚಿ ಇರ್ತದೆ ಇಂಚಿ ಬಲ ತಚ್ಚಿ ಇಂಚಿ ಬಲ ಇಡಲ್ಲ ಮೂತಲ್ಲ ಅಂಚಿ ತಚ್ಚಿ ಇಂಚಿ ಬಲ್ಲ ಎಂದ ಅವಳು ದೊಂಬ ಅವಳು ಅಶೋಕ್ ಮಾಮ ಬರ್ತೀವಿ ಮೂಲ್ತಲ್ಲ ಪುಗೆ ಗೊತ್ತಾವಣದೇ ಈ ಲಕ್ಕಿಯ ಈ ಲಕ್ಕಿ ಇಂಚಿ ಬಲ್ಲ ನಡುಟು ತಚ್ಚಿ ಇಂಚಿ ಬಲೆ ಎದುರು ಬಲೆ ಇಡಲ್ಲ ತಚ್ಚಿ ಎದುರು ಬಲ್ಲ ಇಡಲ್ಲ ಇಂಚಿ ಬಲ್ಲ ಬಲ ಹೋಯ್ತು ಬಲ್ಲ ಸ್ಪೀಡ್ ರೆಡಿ 1 2 3 ಬಲ ಪುಗೆ ತಡಿ ಬಲ ಲಾಯ್ಕ ಬಲ ಪುಗೆ ತಡಿ ಬಲ ಬೈದಿನ ಕರೆಕ್ಟ್ ಆಯ್ತು ಮಾರೀತದೆ ಬಲ ತಚ್ಚಿ ಎದುರು ಬಲ ಇಡವಲೆ ತಾನ್ ಬಲೆ ತಾನ್ ನಮ್ಮನೆ ಎದುರು ಬಲ ತಚ್ಚಿ ಇಡಲ್ಲ ತಚ್ಚಿ ಸೈಕಲ್ ಬತ್ತ ನನಗೆ ವೆರಿ ಗುಡ್ ಬಲೆ
ಬೈದಿನ ಕರೆಕ್ಟ್ ನಮ್ಮನೆ ಆಯ್ತು ಮಾರ್ರೆ. ಎದುರು ಇವ್ನು ಎಂತ ಎದುರು ಬರ್ರ ಎದುರು ಒಂಚೂರು ಪಿರ ಉಂಟವ ಅದಾಗ ಎದುರು ಬರ್ಬೋದು ಅಂತಲ್ಲ ಅಂತಲ್ಲ ಅಂತ ಉಂಟು ಉಂಟು. ಡೈರೆಕ್ಟರ್ ಏತ್ ಜನ ಡೈರೆಕ್ಟರ್ ನಕಲ್ ಮಾರೆ ಒಂಜಿ ಶಾರ್ಟ್ಸ್ ಮಲ್ಪರೆಗ್ ಒಂದು ಒಂದು ಹೊಲ್ತೆಯ ಡೈರೆಕ್ಟರ್ ನಿದ್ದೋಡಿದ ನಿಡ್ಡೋಡಿದ ಫೇಮಸ್ ಡೈರೆಕ್ಟರ್ ಸ್ಟಾರ್ಟ್ ಇತ್ತ ಬರ್ಕೊಂಡು ಎದುರು ಬಲ್ಲಿ ಎದುರು ಎದುರು ಕೈ ಕೈ ಮಿತ್ತದೆ ಇರ್ಪಲೆ ಅಂತಲ್ಲ ಅಂತಲ್ಲ ಆಯ್ತು ನಡ್ತಮ್ಮಲ್ಲ ಇಡಬಲ್ಲ ಇಡಲ್ಲ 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 ಟಚ್ ಇಡಲ್ಲ ಇಡಲ್ಲ ಫ್ಯಾನ್ ಚಾರ್ಜ್ ಇಂಚಿನ ಬೈಕ್ ದ ಪಿಂಕನು ಬರ್ಪುನ ಮೂಲು ಮಾಡೋದು ಬಿರೋಡು ಆಯ್ತಾಯ್ತು ರೆಡಿ ಉಂಟು ರೆಡಿ ಉಂಟು ಒಂದು ಸ್ಟ್ರೈಟ್ ಉಂಟು ಸ್ಟ್ರೈಟ್ ಉಂಟು ಸ್ಟ್ರೈಟ್ ಅಯ್ಯೋ ಕುಳ್ಳರಿಜಿ ಪನ್ನಗ ಬರೋಡು ಇಂಚಲ್ ಮುಂಚಲೆಗೆ ಇತ್ತ ಕೈ ಇಂಚಲ್ ರೆಡಿ 1 ಎಂಜಿನವರ ಪ್ರತಿಭೆಯಲ್ಲಿ ಪೋಲೆ ಅವಲೆ ಮಲ್ಪಲೆ ಮರಾಠಿ ಮಲ್ಪಲೆ ಅಂಚ ಪೋಲೆ आहे डायरेक्टर पन्ने पूरा केनु ऐक मग माहित लागते दादा ಮಲ್ಪುನ್ ಗೊತ್ತ ಹಾ ಕೈದೇರ್ಪುಲೆ ಕೈದೇರ್ಪುಲೆ ಅಂಜತ್ತಿ ಸ್ಟೆಪ್ ಆಡ್ಬೇಕು ಅಂಜಿ ಕೈ ಮಿತ್ ಎಂಕಲ್ಲ ಮೋಡಲ್ ಬರುತ್ತೆ ಬೆಗು ಬರಿ ಬಲ್ಲಿ ಫ್ಯಾನ್ ಗಾಳಿ ಬತ್ತಲೆ ಕೈ ಮಿತ್ ಅಂಚನ್ಪ್ಲೆ ಲೋಬನ ಬಿಡ ಕಬ್ಬೆ ಬೂರು వచ్చి ನಡಪಾರಲ್ಲ ಬರ್ರಲ್ಲ ತಂಚಾತ ಅವು ಕನ್ನಡಕಲ್ಲ ದೀ ತಿಂತಲಾಗಿ ಬಿತ್ತು ಕೈ ಮಿತ್ ಅವರ ಮಿತ್ ರೆಡಿ ಕೈ ಮಿತ್ ಬಾ ಮಿತ್ ಅವರ ಮಿತ್ ಮನ್ಪ್ಲೆ ವರ ಲಾಸ್ಟ್ ವರ ಅಮ್ಮ ಬನ್ನಕ್ಕೆ ಏನ್ ಅಮ್ಮ ಬನ್ನಕ್ಕೆ ಮಲ್ಪೆ ಕೈ ಟಚ್ಚು ಮುದ್ಲೆ ಪಾಪಾಯ ಕೋಟಿಗೆ ಮಂಡಿ ಅಲ್ಪ ಕೈ 1 ನಿಮಿಷದ ರೀಲ್ಸ್ ಏತ ಪೂರ ಟ್ರೈನಿಂಗ್ ಡೈರೆಕ್ಟರ್ ನಕಲಿ ಏತ ಜನ ಮಲ್ಲೆಚ್ಚಿ ಪರ್ವತ ಅಂತ ಬೀಡ್ತೀನಿ ಅಲ್ಲಿ ಲೋಬನ ಕಾಲ ಮುಗಿ ಮಾಡ್ರಿ ನಡಕೊಂಡ್ ಬಂದಾಗ ಲುಂಗಿ ಅವ್ರ ಇಂಚ ಮಾಡ್ಕೊಂಡ್ ಇದನ್ನೆಲ್ಲ ಉರ್ತುದು ಅವು ಫ್ಯಾನ್ ಇಜ್ಜೆ ನಮ್ಮ ಟಿಕ್ಕದ ಸ್ಪೆಷಲ್ ಫ್ಯಾನ್ ಕಲೆಕ್ಷನ್ ಕಲೆಕ್ಷನ್ ಕನೆಕ್ಷನ್ ಈಗೆಲ್ಲ ಆಕ್ಟರ್ನ ಭಾರಿ ಡಿಮಾಂಡ್ ಉಂಟು ಬೈಕ್ ಅವಡ್ಗೆ ಯಾಂಕ ನೋಡಿ ದಾದಿ ಕನ್ನಡು ಅವು ಬಚ್ಚಪ್ಪು ಕಾರ್ ಕನಕ ತುಂಬಾ ರೆಡಿ ಅಲ್ಪ ನೆಡ್ತಾರೆ ಪಾಜಿ ಇಡಲ್ಲ ಅಲ್ಪ ಪುಗೆ ಬರ ದಾದಾ ಅವಡು ಆಕ್ಟರ್ ಹೀರೋ ಬೈಕಾ ಸ್ಮೋಕ್ ನಡ್ತಾರ ಬೈಕಾ ಅವಡೆ
ಇದು ದೂರ ಹೋಗ್ತೀನಿ ಇಡೇ ಬಲ್ಲೆ ಮೂರು ಮೂರು ಕನ್ಪೇಲ್ಲ ಇಡಿಯಲ್ಲ ಸ್ಟ್ರೈಟ್ ಬಲೆ ಬಲ ಓಲ್ಪುರ ಪುಗೆ ಮಾಡ್ರೆ ಬೋಪೆ ಗೊತ್ತಾಗುದು ಉಮಿಲು ಪುಗೆ ಮಾಡುನ ಮಗ ಅಂಟಿ ವಿಡಿಗೆ ಪೊಕ್ಕಡೆ ಬಗ್ಗೆ ಆಡ್ತೀನಿ ಪುಗೆ ಬರೋಡು ಹೂ ಬರೋಡು ಬರೋದಿಲ್ಲ ಮಾರೆ ಪುದ್ದೇಳು ಕೊನೋದು ಪುಗೆ ಬಂಡ ಆಪುಂಡ ಅವು ಎಡ್ಡೆ ಆಪುಂಡಿಗೆ ಲಾಕ್ ಬರ್ಪುಂಡು ಇಡೇಟಿ ಮೂಲಿ ಎಂತ ಲೋಬನ ದಿವರೆ ಆಪುಂಡ ವಿಡಿಗೆ ಪನಗ ಉಮಿಲು ಪುಗೆ ಮಾಡ್ತೀನಿ ಅಮ್ಮೆ ಬಿಸಿಲು ಬಿಟ್ಬಿನ ಗಾಡಿ ಚೇಂಜ್ ಆಡ ಭಯಂಕರ ಡಿಮಾಂಡ್ ಉಂಟು ಮಾತ್ರ ಗಾಡಿ ಸರಿ ಬತ್ಲೆ ಎಂಚ ಸೌಂಡ್ ನಾನು ಅವರ ರಿಪೀಟ್ ಮ್ಯೂಸಿಕ್ ಡೈರೆಕ್ಟರ್ ಭಯಂಕರ ಟ್ಯಾಲೆಂಟೆಡ್ ಮಲ್ಟಿ ಟ್ಯಾಲೆಂಟೆಡ್ ಪೂರಾ ಟ್ಯಾಲೆಂಟೆಡ್ ಆತ ಮ್ಯೂಸಿಕ್ ಡೈರೆಕ್ಟರ್ ಬಾಯಿಡೆ ಸೌಂಡ್ ಪೂರಲ್ಲ ಭಯಂಕರ ಶೂಟ್ ಮಾಡ್ಲಿ ಪಪ್ಪಗ ಅಂದ ಎಡ್ಡೆ ಕಲ್ಪಲ್ಲೇ ನಿಖಿಲ್ ಪಪ್ಪ ಶೂಟ್ ಮಾಡ್ತಲ್ಲ ಅಯ್ಯೋ ಇನ್ನೊಂದು 1,000 ಗೂಗಲ್ ಪೇ ಮಾಡ್ಲಿ ಪೋಪೆ ಮಸ್ತ್ ಜಾಸ್ತಿ ಅಂದಿರ್ ಈಗ ಪುಗೆ ಮಾಡ್ತೇನೆ ಒಂದು ಪ್ಯಾಕೆಟ್ ಲೋಬನ ಮಾಡಿ ಒಂದು ಪ್ಯಾಕೆಟ್ ಲೋಬನ 5 ರೂಪಾಯಿ ಚಾರ್ ಕೋಲು 4 ರೂಪಾಯಿ ಚಾರ್ಕೋಲ್ ಮರಂದ ವರಿದಿನ ಟಿಕ್ಕದ ಲೋಬನ ದೈಕ 1,000 ಕೊಡ್ತೆ ಅವ 5 ರೂಪಾಯಿ ದ ತೊಗೊಂಡು ಅವು ಯಾಕಂತ ಅಜ್ಜನ ಸೈಕಲ್ ಸವಾರಿ ಅಜ್ಜನೊಟ್ಟು ಬ್ಯಾಲೆನ್ಸ್ ಆಗ್ಬಿಟ್ಟಿದೆ ಈಗ ಬ್ಯಾಲೆನ್ಸ್ ಅಂದ್ರೆ ಇಲ್ಲೊಂ ಇನಾಟಿ ಇಲ್ಲೊಂ ಇನಾಟಿ ಅಜ್ಜರ್ನ ಸೈಕಲ್ ಓವಜ್ಜನ ಸೈಕಲ್ ಓವಜ್ಜನ ಸೈಕಲ್ ತಚ್ಚೊಂದು ಓವಜ್ಜ ಅಲ್ಲ ಓವಜ್ಜನ ಸೈಕಲ್ ಒಂದು ಅಯ್ಯ ಪತ್ತೊನ್ನ ಈ ಸೈಕಲ್ ನನಗೆ ವಿಡಿಯೋ ಅಂತ ಇಂಚ ಅವು ಎದುರೊಂದಿಗೆ ಎದುರು ಮಾರೆ ಅವು ಎದುರ್ದ ಚೀರಿಗೆ ಪ್ಲೇ ಪಾಪ ಚೂರು ಒಂದು ಚೂರು ಕೈ ಚೂರು ಕೈ ಮೋಹಿತ್ ದಾದಾ ಅನ್ಪುಂಡ ಸೈಕಲ್ ಬಂದ ನೀನು ಹೆಂಚಿನ ಬರ ಅಲ್ಪೇಯ ಅಂದು ಆಯೆ ಇತ್ತೆ ಮಲ್ಪಲೆ ಹೊಂಡೆ ಅದಂದಿಜ್ಜು ಅವ್ರು ಕುದಂದೆ ವಿಡಿಯೋ ಅಲ್ಲ ಎದುರು ವಿಡಿಯೋ ಅನ್ಪ್ಲಿಗೆ ಅಂಚನ ಮಲ್ಪುಗ ಅಯ್ಯೋ ಏ ಫೋಟೋ ಗೆ ಪರ ಬಿಡ್ಬಿಜಯ ಕರೆಕ್ಟ್ ಟೈಮ್ ಬರ್ಪೈ ಫೋಟೋ ತೆಲ್ಬು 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 ಅವನದೀಗ ಸ್ಟೆಪ್ ಸಹ ಹೇಳಿ ಕೊಡ್ಬೋಯ್ತಾ ತೆಲ್ಬು ತೆಲ್ಬು ಸ್ಮೈಲ್ ಮಾಸ್ಟರ್ ಹತ್ತಿರ ಯಾವ ಸ್ಮೈಲ್ ಸರಿ ಕೊಡಿ ಇಂಚೆ ತೆಲ್ಬು ತಚ್ಚನ ಟ್ರೈನರ್ ಬರ್ತೀನಿ ಟ್ರೈನರ್ ಟ್ರೈನರ್ ಪಲ್ಲಕ್ಕ ಕೇಳ್ಬೇಕಲ್ಲ ಟಚ್ ಬಾಲೆ ರೆಡಿ 1 2 ಮುಂದೆ ಮೂಲು ಸ್ಮೈಲ್ ಕೈ ಬಿಟ್ಟು ಕೈ ಬಿಟ್ಟು ಅವ್ನು ಮೈದ ಬಂದಿಲ್ಲ ಒಂದಲೆ ಒಂದಲೆ ಅಂಚನೆ ಅಂತಲೇ ಎರ್ನ ಸೈಕಲ್ ಕುಲ್ನಿ ತಚ್ಚು ಓವಜ್ಜನ ಸೈಕಲ್ ಕುಚ್ಚಿ ನೀರು ಎಲ್ಲಿದಿಕ್ಕ ಅಲ್ಪನೆ ದೀಪೇರೆ ದೀಪೇರೆ ಪುಟ್ಟಾಗಿನ ಆಯ್ತಾರತ ಪುಟ್ಟ ಪುಟ್ಟ ಅಯ್ಯೋ ಪೋಯ ಪುಟ್ಟ ಕೊಚ್ಚಿಗತ್ತಾರೆ ಎಂಟಿಗೆ ಪೋ ಪುಟ್ಟೆ ಮೋಕೆದ ಪುಟ್ಟ ಅಚ್ಚುನ್ ಬನ್ನಿ ಮಾರ ಪುಟ್ಟೆಗೆ ಪುಟ್ಟ ಪುಟ್ಟಗೇನ ಕೋರಿಗೆ ಅಂದಿನಿ ಕೊಕ್ಕ ಮಾಚ ಕಬಾಬು ಕಬಾಬೇನು ಕೋಡತಿ ಮರಣಿ ತಿನ್ನಿ ಇಂಚ 1 ನಿಮಿಷದ ವಿಡಿಯೋಗು ಕೆಲವು ಭಂಗ ಬಿಡುಂಡು ವಿಡಿಯೋ ಎಂಚ ಅರ್ಪಣ ಎಂಚ ವೈದಂಗೆ ಗೊತ್ತಿಜಿ ಅವು ಲಾಸ್ಟ್ಗೆ ಪಾಡೋಡು ವಿಡಿಯೋ ನಿಖಿಲ್ ದಾಲ ಪಾಡ್ ಜಡ ಮೇಲೆ ಗೂಗಲ್ ಪೇ 1,000 ಪಾಡ್ಲಿ ಅಂತ ಪೋಪೆ ಪುಗೆತ ಒಂದು 1,000 ಅಂಡು
ಕಾಂಡೆ ಶೇವಿಂಗ್ ಮಲ್ಪನ ಬಲ್ಲ ಎಲ್ಲೆ ಇನಿ ಮಲ್ದು ಶಾನೆ ಹೌದೇ ಅದಂಚೇನೆ ಅಂಜಲ್ ಫ್ರೈಕ್ ರೆಡಿ ಆವೊಂದುಂಡು ಎಂಕಲ್ಲ ಮೇನ್ ಶೆಫ್ ಅವು ಬರ್ಚ ಅವು ಜಾಸ್ತಿ ದಾಲೆ ಜೀರ್ ಮೇನ್ ಕುಕ್ ಅದ ಮಾರೆ ಕ್ಯಾಟ್ರಿಂಗ್ ಪುರಂಡು ಮೇರ್ನ ಬೋಡಂಡ ಕಾಂಟ್ಯಾಕ್ಟ್ ಆವಲಿ ಒಂಜಿ ಕಮೆಂಟ್ ಪಾಡಿ ಎರಡು ರೆಡಿ ಐಟಮ್ ರೆಡಿ ಅಂಜಲ್ ಇನಿ ಅಂಜಲ್ ಫ್ರೈ बोलतो ಬರ್ತೀನಿ ಬರ್ತೀನಿ ಎಂಕಿಲ ಎರ್ಮಲರ್ದು ಅಂಬಾಗಿಲ್ ಬೈದೀನಿ ಅಂದ್ ಎರ್ಮಾಲ್ಡ್ ಪೂರ ಶೂಟಿಂಗ್ ಆಂಡತೆ ತಚ್ಚನ ವಿಡಿಯೋ ಎತ್ತನೇನಿ ಅಂದೆ ಹೋಯ್ತ ವಿಡಿಯೋ ಎತ್ತೀನಿ ಹೋಯ್ತ ಎತ್ತೀನಿ ಸೋನ ಬಾರಿ ಕಸರತ್ತು ಮಲ್ದ ಒಂಜಿ ವಿಡಿಯೋ ಮಲ್ಪರೆಗ್ ಅದೇ ಎಂಚ ಆತನ ಗೊತ್ತಿಜಿ ನಾನು ಎಡಿಟ್ ಮಲ್ಪನ ತೂವೋಡು ಏನಪ್ಪರ ಆತನಂದು ಅಂಚ ನನ್ನ ಸುಮಾರು ಬೇಲೆ ಉಂಡು ಒಂದೊಂದು ಗಂಟು ಮುಟ್ಟೆ ಬೈತುಂಡು ಪಾರ್ಸೆಲ್ ಬರ ಅಂದ್ ನಿನ್ನ ಹಂಗೆ ಇವ್ರು ನಾನು ಆಡ ತೇರ್ ಪುರ ಮುಗೀತು ಎರ್ಮಲ್ ಹಿಡ್ದು ಇಂಚಿ ಬರ್ತೀನಿ ನಾನೇನ ನಾನು ನ್ಯೂ ಇಯರ್ ಕಬಾಬ್ ಒಂದೊಂದು ಊರೆಲ್ಲ ಪಾರ್ಸೆಲಿನಿ ಎರ್ಮಾಲ್ದ ಪಾರ್ಸೆಲ್ ಎರ್ಮಾಲ್ ಟು ಅಂಬಾಗಿಲು ಕಬಾಬ್ ಮಸಾಲ ಪಾರ್ದಿನ ಕಬಾಬ್ ಬತ್ತಿನಾನಿ ಅಲ್ಪಾರ್ದೆ ಪಾರ್ಸೆಲ್ ಮೋಕೆಡ್ ಮಧ್ಯಾಹ್ನ ಅಂಜಲ್ ಬೈಯಾಗ ಕಬಾಬ್ ಅದ ಅವಿತ್ತು ನೆಂಚಲ ಉನ್ನಲಿ ಉಪ್ಪುಲ ಸೇರುಜಿ ಕೆಲವೇರೆ ಏರೆಗೆ ನಿಕ್ಕಿ ಎಂಕ ಸೇರು ಎಂಕ ತರಕಾರಿ ಇಷ್ಟ ನನ್ನ ಫೇವರೇಟ್ ಅವೇ ಶನಿವಾರ ವನಸ ವೆಜ್ ಇಡು ಶನಿವಾರ ವೆಜ್ ಕುದರ್ಗ ವೆಜ್ ಸಪ್ಪಲ ತಿಂದು ನನ್ನ ಕಬಾಬ್ ಆಗ್ಬೇಕ ರಡ್ ವನಸ್ ಸರಿ ಅಂಚಂಡ ಇನ್ನಿತ ವಿಡಿಯೋ ಇಡಕ್ಕೆ ಏನು ಮಲ್ಪ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕಾಗ ಅದ ಮುಟ್ಟ ಬಾಯ್ ಬಾಯ್ ಬಾಯ್